ಇರ್ ದೂರ ಹೋಗ್ತಿದ್ದಿ ಏ ಪಿಲಕ್ಲ ಅಂತದ್ದು ಅವಮಾನ ಎಂಚಲ್ಲರು ಮಾತಿರ್ಲ ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಎಂಕುಲಿತ್ತೆ ಕುಡ್ಲಾಕ್ ಹೋಗಂದಿಲ್ಲ ಮಂಜೇಶ್ವರ ಟು ಮ್ಯಾಂಗ್ಳೂರು ಆಚ್ಪಿರೋಡ್ ಜೈತಾರ ಈ ಬ್ಯಾಗ್ ಬ್ರದರ್ ಪುನಚ್ಚ मस्कत पोरे मेरे अच्छा इन्हीं कुडला बोपी इंचना माता अपन तो बोले रात्रे मुट्टा इंचना माता रात्रे मुट्टा पर नाइट मुट्टा बोड़े बोरे पोरे इंटू ताता जैसे दिल्ला बोपी बाबूना ಎಂಕುಲು ಕುಡ್ಲಕ್ ಪೋಂದುಲ್ಲ ಕುಡ್ಲಕ್ ದೇ ಪೋಪಿನ ಪಂಡ ಎಲ್ಲ ಕಾಂಡೆ ಹಸ್ಬೆಂಡ್ ಮಸ್ಕತ್ ಪೋರೆ ಅಂಚ ಇನಿಯೇ ಪೋಂದುಲ್ಲ ಕುಡ್ಲಾಗ್ ಪಕ್ಕ ಅಮ್ಮನಿಲ್ಲಾಗ್ಲ ಪೋರೆಂಡು 6 ಪೋತು ಜಿರ್ ಬತ್ತಿನ ಹಿಡ್ದಿಂಚ ಅಮ್ಮನಿಲ್ಲಾಗ್ ಅಂಚ ಪೋಡ್ದುಂಬೋರ ಪೋಕ ಪಂದು I can hear the demons call when they do what they do, and now I feel ಮೆಗ್ದಿನಿಲಾಗ ಬತ್ತ ಲಗೇಜ್ ಪುರಕಂತದಿ ಒಂದುಲ್ಲ ಐತೆ ಬತ್ತಲತ್ತೆ ಅಮ್ಮನಿಲ್ಲಾಗ ಪೋವೊಂದುಲ್ಲ ಸ್ಕೂಟಿಡ್ ಪೋವೊಂದುಲ್ಲ स्कूटी हाँ चौल आल बाइज ओल कुल्लू नु ದೂರ ಹೋಗ್ತಿದಿ ಆಲ್ರೆಡಿ ಬಿಡಿತ್ತಲ್ಲ ಸೇರಿದ ಡಬ್ಬೆ ಕೊಡ್ತಾರೆ ಎಂ ಸೇರಿದ ಡಬ್ಬೆ ಕೊಡ್ತಾ ಅಂತಿದ್ದಾರೆ ಕೆನ್ನ ಪಿರವರ್ಬೇಕು ನಾನು ಬೈದು बोले बंदा ಮಾನ್ಯಟ್ಟು ಮಾಯ ಪೋತು ಅದು ಮಾನ್ಯಟ್ಟು ಹೈಲೈಟ್ ಫುಲ್ ಇದೆ ತಾಗು ನಾನು ಮಂಡೆ ತಾಗುಣದು ಮಂಡೆ ಆತಿಥಿ बोलतिले ಅಪ್ಪರೇ ಪಯೆ ಪಯೆ ಟಾಟಾ ಹಾಯ್ ಮಪ್ಪುಲೆ ಮಪ್ಪುಲೆ ಹಾಯ್ ಮಪ್ಪುಲೆ ಅಮ್ಮ ಕುಡಿಬಿಟ್ಟಾಡು ಕಾಫಿ ಪರಿಯನ करपे बाय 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 टाटा ಏರೇನು ಕಮ್ ಪನಂತಿದ್ದು ಹಾಯ್ ಮಾತರಿಗ್ಲ ಕೋಡೆ ವಿಡಿಯೋ ಕಂಟಿನ್ಯೂ ಮಲ್ಪರ ಐಜಿ
ಅಮ್ಮನ ಇಲ್ಲಾಕ್ ಬತ್ತ ಬತ್ ಇವಾಗ ವೀಡಿಯೋ ಕಂಟಿನ್ಯೂ ಮಲ್ಪರ ಜಂಚಿನಿ ಕಂಟಿನ್ಯೂ ಮಲ್ತೊಂದುಲ್ಲ ಮೇರ್ ಪೋಯಿರಿ ನೀ ಮಸ್ಕತ್ಗೆ ಅಂಚ ಎಂಕುಲ್ ಮುಲೆಲ್ಲ ಮಿಗ್ದಿನ ಎಲ್ಲಾಡು ಇತ್ತೊಂಚೂರು ಪಿದಾಯಿ ಪೋಂದುಲ್ಲ ಎಂಕುಲು ಡಿ ಮಾರ್ಟ್ ಪೋವೊಂದುಲ್ಲ ಇತ್ತೆ ಮೆಗ್ದಿನ ಹಸ್ಬೆಂಡ್ಲ ಬೈದೀರು ಅಂಚ ಅಕ್ಕಲು ಸ್ಕೂಟಿಡ್ ಪೋತೀರು ದುಂಬು ಎಂಕುಲು ರಿಕ್ಷಾಡ್ ಪೋವೊಂದುಲ್ಲ ಎಂಕುಲು ದಾಜ್ ರೂಪಾಯಿಗೆ ಬೈ ಒನ್ ಮೂಗೆ ಬಾದಾಮ್ ಮೂಲೆ ಕಮ್ಮಿ ತುಲೆಗೆ ಬಾದಾಮ್ ಬೇಕು ಜಾತಿ ಸರ್ ರಾಮನಾರಾಯಣದಲ್ಲ ಓ ನಿನ್ನ ಚರ್ಬಿ ಊದೋದೀತು ಮೊನ್ನ ನಾವು ಬೊಚ್ಚಿ ಆತ್ಮಲ್ಲ ಆಯ್ತು ಆಚೆ ಎಳ್ಳೆ ತೆಪ್ಪಲೆ ಬಂಗಾರ ಆತ್ಮಲ್ಲ ದೇಗ ಆಯ್ತು ಎಲ್ಲಿ ಹಾಂ ಏ ತೋಗ್ತೀನಿ ಹಾಂ ಒಂದಿಯವು ಒಂದು ಅಲ್ಲ ಚಿಕ್ಕಿ ಅಲ್ಲ ದಾದ ರೈಸ್ ಅರಣ್ಯ ಬಾಸ್ಮತಿ ಅವೇನು 18 ಕೊತ್ತಂಬರಿ ಕಾಲು 181 ಉರ್ದು ಕಮ್ಮಿ ಇದೆ ಐತೆ 84 ಬಾಸ್ಮತಿ ಕೌ ಜೀರಾ ರೈಸ್ ಐತೆ ಮುನ್ಪಜ್ಜಿದೆ ಏನ ರಕ್ಷೆ ಭಾರಿ ಜೋರು ಇದು ಡಾಕ್ಟ್ರು ಹಾಲೆ ಮೂಲ್ತುಲೆ 153 ಓನ್ಲಿ साबुन बोड़ा 50 rupees off it. Oi, 50 rupees off. Sarboda.
ಇವುಳು ಉಂಟು ಸರ್ ಪ್ಯಾಂಪರ್ ಉಡ್ಸ ಸೋಬೋಡ ಇವುಳು ಉಂಟಲ್ಲ ಸರ್ಫೆಕ್ಸ್ ಎಳ್ಳು ಹತ್ತಿ ಅವಳು 3-4 ರಿಯಲ್ ಕೊಡ್ಕೊ ಮುಂದೆ 100 अम्मा ये रंग कंबल बॉक्स कर देख कर ले कंबल बॉक्स कर इंसान प्लीज पेंसिल बड़ा प्रेशर वा कंपास बॉक्स हाँ स्कूल रबर राधा वो कंपास दे पप्पू कंपास बॉक्स अवेन बस बाले नहीं है कोई पूरा मुंतु लेंचे पड़े देखो फ्लोर 1 ना ನಮ್ಮ ಗ್ರೌಂಡ್ ಫ್ಲೋರ್ ಇದೆ போய் ஒண்ணுக்கு அட்ரஸ் தான் போய் இந்த ಡ್ರೈವರ್ ಬಂದು ಬಡ್ಸನೆ ಸ್ಮೆಲ್ ಬರ್ತದೆ 5 ರೂಪಾಯಿ ಈ ಎತ್ ಕೊಡ್ತಿದ್ದೆ 5 45 35 ಅಲ್ಲ 300 ರಬ್ಬರ್ ಬಂಡಿ ಯಾವ್ದು ಎತ್ಕೊರಿ 99 rupees only ಫ್ರೆಶ್ಶಿಗೂ ಚೆಕ್ ಅಲ್ಲ ವಾ ಮಾಲೇರು ಈ ಒಡೆ ಬರ್ತೀನಿ ಪೇವುಗ ಓಡೆ ಟೈಟ್ ನಾ ಇಸಿ ಸಪುರಲ್ಲಿ ಇಂಚಿನ ಪೌಚಿದ ತನಿಯ ಎಡ್ಡೆ ಹಾಕೊಂಡು ಇಂಚ ಆಚೆ ಕೊಂಚ ಫ್ರೂಟ್ಸ್ ಕಾವುಂಟು ಎಲ್ಲಜ್ಜ ಎಂಕುಂದು ಯಾವುದು ಒಂದು ಪೀಸ್ ಬಂದು ಹಾಕಿದವಲ್ಲ ಅಲ್ಲ ಹಿಂಗಡೆ ಮಲ್ಲ ಬಡ ಆಪಲ್ ಹಿಂಗವ ಅವ ಕಲರ್ ನಿನ್ನ
ಇನ್ನು ಇಲ್ಲಿ ಸಾಮಾನು ಪಣ್ಣ ಚೊಟ್ಟೆ ಚೊಟ್ಟೆ ಆಯ್ತು ಬರೋದಂತಿಲ್ಲ ಡ್ರೈ ಮುನ್ನುಣ್ಣತ್ತ ನೆಟ್ ಒರಿಯುಜ್ಜ ದೇತೋನ್ ಬಿಡ್ತ ಈ ಸರಿ ನಿನ್ನ ಫೋಟೋ ಇಂಚದಲ್ಲಗೆ ಹೋಯ್ ಕಮ್ಮಿಯಲ್ಲಿಗೆ ನಿನ್ನ ಫೋಟೋ ಕೊಡು ಏ ಪಿಲಕ್ಲ ಅಂತ ಅಲ್ಲ ಮೂಲ ಓಪನ್ ಅಂಡ್ ಬಲಿ ಬಲೆ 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 ಬಂತು ಇಂಚು ಬಲೆ ಇಂಚು ಬಲೆ ಆಚು ಕೋಪಂಡತಿ ಲೂಡು ಅವು ಮಲ್ಲದಿ ಲೂಡು ಐಟ್ ನಮ್ಮ ಇಂಚ ಅಂಗಡಿ ತಿಕ್ಕೊಳದ ನಾರ್ಮಲ್ ಹೌದು ಕೊರ್ಪೆಂಡೆ ನಾವು ನಲ್ಲ ತಿರ್ತದ Ground floor. போய் போய் பையன் பூர்ணி பிரஷ் Thank you. वड़ा पाव पाव भाजी ಮುಂಚಿಂಡ ಏನೇನಾಗಿವೆ ಅವಮಾನ ಚಿಕ್ಕಿ ಮೂಲ್ತುಲೆ you know ಇದು ಜ್ಯೂಸ್ ಬಂದಿದೆ ಲಾಸ್ಟ್ ಎಂಕುಲು ಶಾಪಿಂಗ್ ಪೂರ ಮಲ್ತದು ಚಾ ಪರ್ದು ಇತ್ತ ಇಲ್ಲಕ್ಕೆ ಪೋವೊಂದುಲ್ಲ
ರಡ್ಡು ಬಿಟ್ಟೆಲು ಮುಲು ಟಿವಿ ತಗೊಂಡಿಲ್ಲ ಜೈಗಿತ್ತ ವಿಡಿಯೋ ಇಡೀಗೆ ಎಂಡ್ ಮಾಡ್ತಂದಲ್ಲ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅದು ಮಟ್ಟ ಬಾಯ್ ಬಾಯ್ ಎರೆಗೆ ಮಾತ್ರ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮಾಡ್ಕೊಳ್ಳಿ ಅಂಚನೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು.